Pukkele burde bide savi. Kidnappal der barayu poem. Ande undu piece suru barpini train. Deton. Engkai nate gas barpila kamal beli. Hello guys, welcome to Manish Vlogs. Neklini Isha Foundation podula tule. Nalla ulle rajana. Hi guys. Hi bale. Hi bro. Coimbatore. Hi. Comedy gang Manish. Amul air mata subscribe gante otu jare gonji botule eklo pido tule bari banga tenglonji balil leta barra tule et banga leta matin bannaga ite seat naadondulla engulu tule hoga guys hoga odle et banga tengle seat naadre tule pura jeppule good night sweet dream take care guys meran jeyidere sekaranni oye guys english already finally english unji bed dikkene enkla my god nodi mere train first bar pini 10% first bar pini de ole 10 putta no number es one putta thula me putta number es 3 ha ಏನು ಟಿಕೆಟ್ ತೂಲೆ ಪನ್ನ ವಿಷಯದ ಪನ್ನಗ ಟ್ರೈನ್ ಟಿಕೆಟ್ ನಾಡ್ದು ಪೂರ ಬತ್ತು ಬಾರಿ ಮಂಗೋಡು ಕುಲ್ಲ ಬಾರಿ ಶೋಕದ ವ್ಯವಸ್ಥೆ ಉಂಡು ಇಂಕ್ಲ ಪದಿ ಪಂಡ ಇಲ್ಲಡಿ ಕಿರಿಕಿರಿ ಮಾತು ಪುಂದೆ ಪನ್ನಗ ಬೆಡ್ ಪುನಃ ಮತ್ತೆ ಕಿರಿಕಿರಿ ಪುನಃ ಆಡ ಟೆನ್ಷನ್ ಇಲ್ಲ ಯಾರು ಟೆನ್ಷನ್ ಇಲ್ಲ ನೋಡಿ ಕಿಟಕಿ ಎಲ್ಲ ನೋಡ್ಬೋದು ಅದು ತತ್ತದ್ಲ ಪದಿಪು ತತ್ತದ ಮುಂದೆ ಒಯ್ಪು ಹಚ್ಚಿ ಬಾರಿ ನನ್ನ ಟ್ರೈನ್ ಉಂಟು ಹಾಂ ಮುಂದಿನ ಒಯ್ಪು ಹಚ್ಚಿ प्रथम बार फस्ट ट्रैन वर्क पीसलू दादा पुंडी బర్లే నీకు ఇస్తావు నువ్వు లేక మల్లాన్ని చేసారు మల్లాన్ని పుక్కెలు బృదే బైదే సావి చెప్పియా దాలాపు చెప్పియా పోయా పది పుట్టి అవి వైరస్ మీద వచ్చినారు అది దొడప మీద వస్తారಲ್ಲ ದೊಡ್ಡಪ್ಪನ ಮೀದ ಹತ್ತಿರ ಟ್ರೈನ್ ಉಲ್ಲ ಮುಂದೆ ದೊಡ್ಡಪ್ಪ ಅರಾಜ್ ಮೀದ ಹತ್ತಿರ ನಾನು ಹೆಂಗೊಂಜಿ ಟ್ರೈನ್ ಉಲ್ಲ ಇತ್ತೆ ಬಂಗೋಡುಲ್ಲ ಬಾರಿ ಅಪ್ಪ ಇಲ್ಲಡೆ ಪೋಯಿನ ಪದಿ ವಿಷಯ ಪನ್ನಗ ಅವಲೆ ಕೇಳು ನೇರಗ ಕೇಳು ಜಾ ಬೊಕ್ಕ ಬಾತಿರೋ ಬೊಕ್ಕ ಬಾತ ಅಪ್ಪೆದಿಲ್ಲಡೆ ಬೋದಿಲ್ಲ ಅಪ್ಪೆದಿಲ್ಲಡೆ ವಾವ್ ಸೂಪರ್ ನೈಸ್ ಓಲ್ಲ ತುಲೆ ಒಂದು ತುಲೆ ಕಾರಿಂಜದ ಪ್ಲೇಸ್ ಎಲ್ಲ ಕೊಂಡು ಒಂದು ತಮಿಳ್ನಾಡು ಬೈದಿನ ತುಲೆ ಮಿತ್ತೊಂಜಿ ದೇವಸ್ಥಾನ ಉಂಟು ಕೊಯಮತ್ತೂರು ಚಿನ್ನಿ ಅದೇನು ಪನ್ನಿ ಒಂಜಿ ದೇವಸ್ಥಾನ ತುಲೆ ಮಿತ್ತುಡು ಒಂಜಿ ದೇವಸ್ಥಾನ ಓ ಪ್ಲೇಸ್ ಗೊತ್ತಿಜ್ಜಿ ಕರೆಕ್ಟ್ ಅದು ನೋಡಿ ಅಲ್ಲಿ ಮಿತ್ತು ಅಲ್ಪ ಪೋರ ನೋಡಿ ಜನರು ಎಷ್ಟು ಉದ್ದುಂಟು ನಮ್ಮದು ರೈಲು ನೋಡಿ ತುಂಬ ಉದ್ದುಂಟು ಮಂಡೆ ಅವಲುಂಟು ಉಂಡು ನೆತ್ತ ಮರಲಿ ನೋಡಿ ಜನರೇ ಮೋನೆಲ್ಲ ತುಲೆ ಎಂಕ್ಲೊಂಜಿ ತುಲೆ ಹಾಯ್ ಪ್ರದೀಪ್
ಹೇಗುಂಟು ಇಲ್ಲಿನ ಇವತ್ತಿನ ವಾತಾವರಣ ನೋಡುವ ಅದು ಭಾರಿ ವಂಗದಲ್ಲಿ ನಾವಿದ್ದೇವೆ ನೋಡಿ. ಇಲ್ಲಿ ಮುಖ ನೋಡಿದರೆ ನಾಯಿ ಕೂಡ ನೀರು ಕೊಡುವುದಿಲ್ಲ, ಅಷ್ಟು ಖರಾಬಾಗಿದೆ ಇವತ್ತಿದ್ದು ನಮ್ಮದು ಮುಖ. ನೋಡಿದ ಜನರೇ ಇಲ್ಲಿದ್ದೇವೆ ನಾವು. ನೋಡಿ ಜನರೇ ಪುಟಲ್ ಮೇಲೆ ರೈಲ್ ಬತ್ತನು ಕೂಡ ಒಂಜಿ. ಓ ರೈಲ್ ಡ್ರೈವರ್ ಮೂಲಕುಲ್ಲಾರೇನ. ಓ ಹಾಯ್. ಫೈನಲಿ ಎಂಕುಲು ಇತ್ತೆ ಮುಲ್ಪ ರೀಚ್ ಆಗುದಿಲ್ಲ. ನಾನು ಒಂಜಿ ಸ್ಟಾಪ್ ಆದಕ್ಕ ಎಂಕಲ್ನ ಪ್ಲೇಸ್ ಬರ್ಪುಂಡು ಎಂಕ್ಲು ಕುಡ್ಲ ಸ್ಟೇರಿಂಗ್ ಪೊಪ್ಪದಿತ್ತೀನಿ ಮಾರ್ಲು ಇತ್ತೆ ಅಂದೆ ಒಂದೊಂಜಿ ಪೀಸ್ ಶುರು ಬರ್ಪಿನಿ ಟ್ರೈನ್ ಅವರ ದಡ ಕುಡ್ಕೊಂಡು ಅವರ ವಿಷಯ ಬಂದಾಗ ಕುಡ್ಲಾರ್ದು ನಮ್ಮ ಪ್ಲೇಸ್ ಆದಿಯೋಗಿಗೆ ನಾನೊಂಜಿ ಒಂದು ಅಲ್ಪ ಬತ್ತಿನ ಮಧುಕರಾಯಿ ಇಡಲ್ಲ ಮಧುಕರಾಯಿ ಆ ಪಂಡ ನಲ್ಲೊಂಜಿ ಸ್ಟಾಪ್ 2 ಸ್ಟಾಪ್ ಉಂಡು ಅದು ಗೊತ್ತಿಜ್ಜಿ. ಬಾಯ್ ಹಾಂ ಅಕ್ಕಲು ನಮಗೆ ಗೊತ್ತಾಗಲಿ ಹೆಂಗೆ ಬಂದಾಗ ಅಕ್ಕಲು ಟಾಟಾ ಅನ್ಮಕ್ಳು ಉಂಡವು ಅಕ್ಕಲೊಂಜಿ ಎಡ್ಡೆ ಬೆಳವಣಿಗೆ ಅವು ಇಲ್ಲ ಹತ್ತಿರ ರೈಲ್ವೆ ಸ್ಟೇಷನ್ ಗೈಸ್ ಎಂಕ್ಲೆಗಿತ್ತೆ ಕುಡ್ಲಾರ್ದು ಕೂಡ ಒಂದೇ ಎಂಕಲ್ನ ಒಂಜಿ ಸರ್ ನಮಸ್ತೆ. ಯಾವರು? ನಮ್ಮ ಮಂಗಳೂರು. ಹೌದಾ? ಮಂಗಳೂರಲ್ಲಿ ಎಲ್ಲಿ ನಿಮ್ಮ ಆಚೆಗೆ ಸ್ವಭಾವದವರು ಅಂತ ಕಾಣಿಸುತ್ತೆ ಮಂಗಳೂರಲ್ಲಿ. ನೋಡು ಅರೇನಾ ನೋಡಿ ಜನರಿ ಹಾಯ್ ಬಲ್ಲಿ ಮಾತಾ ಹಾಯ್ ಹಾಂ ಬಾ ಇರು ಬಾಕಿ ಯಾರತ್ತೆ ನಾವು ಏರು ಫೈನಲಿ ಇಲ್ಲಿ ರೀಚ್ ಆದ್ವಿ ನಾವು. ಅರೆ ನಾಯಿ ನೋಡಿ ಇರುವ ನೋಡಿ ನಾವು ಈಗ ಭಯ ನೋಡಿ ರೈಲ್ವೆ ಸ್ಟೇಷನ್. ಹಾಂ ಸ್ವಲ್ಪ ನಾಯ್ಡು ತಮಿಳ ಹಾಯ್ ಜನರೇ. ಒಂದು ಕೊಯಮತ್ತೂರು ಜಂಕ್ಷನ್ ಒಂದು ನಮ್ಮಲ್ಪ ತುಗ್ಲಾಡುಂಡು ಜಂಕ್ಷನ್ ಒಂದು ಮುಲ್ಪದಲ್ಲಿ ಒಂದು ಸ್ಟ್ಯಾಚ್ಯೂದಲ್ಲಿ ಒಂದು ಟ್ರೈನ್ದ ಕೊಯಂಬತ್ತೂರು ಜಂಕ್ಷನ್ ಸೆಲೆಬ್ರೇಟಿಂಗ್ 150 years. ಭಾರಿ ಶೋಕ ಜಂಕ್ಷನ್ ಭಾರಿ ಜನ ಅಲ್ಲಿ ತುಲೆ ಸಂತೆ ವೈದಲ್ಲ ಕಾಯ್ತದೆ. ಹಾಯ್ ಜನರೇ ನೋಡಿ ಕಿಡ್ನಾಪ್ ಅಲ್ದಿರ್ ತುಲೆ ಓಮಿನಿಟ್ ಬಾರ್ದಿರ್ ಕೊಯಂಬತ್ತೂರು ಬರ್ತದೆ ಕುಲ್ಲಿಯರು ಎಲ್ಲರಿಗೂ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಅಮ್ಮಲ್ಗಳ ಗಜ ಉಂಟು ಒಲ್ಪೊಲ್ಲ ಪಣ್ಣಾಗಿತ್ತೆ ಕೊಯಂಬತ್ತೂರು ಬೇಲೆ ಇವರ ಬಿದ್ದಾಡ್ದು ಹಾಸ್ಪಿಟಲ್ ಅನ್ ಪಾಪ ಬಿದ್ದಾಡು ಏಪರಂಜಿ 2 ಇಡ್ಲಿ ತಿಂದು ಹಾಸ್ಪಿಟಲ್ ಕುದ್ದಾಡಿರಾಕ್ಲು ಏನೇ ಮುಲ್ಪ ಕೆಂಪು ಬಸ್ಸಾ? ಓ ನಮ್ಮಲ್ಪ ಕೆಂಪು ಬಸ್ ಅದು ನಾ ಮಯ ಹೋದ ಕತ್ತಲೆ ತುಂಡು ಬೇತೆ ಪ್ಲೇಸ್ ತಾಲೂಕು ಪಂಚಾಯತ್ ಉಂಟು ಅದಲ್ಲ ಹತ್ತಿ. ಜನರೇ ನಮಗೆ ಇದು ಇಲ್ಲಿಗೆ ರೀಚ್ ಆಗಿ ಕೊಟ್ಟಿದ್ದಾರೆ ರೂಮು ನೋಡಿ. ಎಂಗ್ಲೆಗೆ ತುಲೆ ಮೂಲು ಟಿವಿ ಬೆಡ್ ಮಾತ್ರ ಸೈಕಲ್ ಎಂಗಳ ಟೆಕ್ನಿಷಿಯನ್ ನಮ್ಮ ಜೊತೆ ಇದ್ದಾರೆ. ಪ್ರದೀಪ್ ಕೊಯಮತ್ತೂರು ಹತ್ತಿಯ ಪುತ್ತೂರು ನಮ್ಮಲ್ ಪದ ಕೊಯಮತ್ತೂರು ಓ ಕೇಬಲ್ ಇಲ್ಲ ಆಗ ಮಕ್ಕಳಿಗೆ ಕಾಲ್ ಉಂಟು ನಮ್ಮ ಊಟದಾಗ್ಲಿ ಕೇಬಲ್ ಉಂಟಾಯ್ತು ಬೊಕ್ಕೋಡಿ ಆನ್ ಆಪಿ
ರಡ್ಸಾರ ಇನ್ನಿನಾಗ ಎಣ್ಣೆ ಪತ್ತೊಂಜನ ಕೊರ್ನಾಗ ನಿನ್ನೆ ವಿಷಯ ಪನ್ನಾಗ ರಡ್ಸಾರ ಬಾಡಿಗೆ ತೆತ್ತೊಂದೆ ಓಡಿ ಎತ್ತು ಜನ ಒಂಜಿ ರೂಮುಡು ಮೂಜಿ ನಾಲ್ ಜನ 10 ಜನ ರಡ್ಸಾರ ಎಣ್ಣಿನಾಗ ನಿನ್ನೆ ತುಲಿನಲ್ಲಿ ತುಲೆ ಎಂಕಲೊಟ್ಟು ಇನ್ನಿ ಮೇರುಲೇರು ದಾದಿ ಅಣ್ಣ ಅವು ನವರತ್ನನ ಏ ಅರೆ ನೀರು ಆದಿವಾಸಿ ಬಾರಿಲ್ಲ ತರೆ ಗುಜಲ್ ಉದ್ದಾರ ಪದಿವನ ಆದಿವಾಸಿ ಬೆಡ್ ತುಲ ಅಕ್ಕೆ ಹರಿಯಾಣ ಅರೆ ನಾವು ಟಿ ವಿ ಸರಿ ಹಾಕೋದು ತುಲೆ ಬೊಕ್ಕ ಎಂಚಿನ ತುಲೆ ಎಂಕ್ಲೆಗ್ ಬ್ಯಾಚ್ ಸ್ವಲ್ಪ ಎಂಕ್ಲೆಗ್ ಏತ್ ಬಂಗ ಅಂದ್ರೆ ಮಾಲಾಪುಜಿ ಮೂಲು ಚಪಾತಿ ಲಾಟಲ್ಲಿ ಬರ್ತಾರೆ ಲ್ಯಾಪ್ಟಾಪ್ ಮರ್ಲಿ ಕೊಡ ಕೊಡ ಹಾಕ್ಲಿ ಇಜ್ಜಿ ತಿರ್ತು ಮಾಡ್ಲಿ ಬೇರೆ ಎಂಚಿ ಸಾವಿಯ ಬೇರೆ ಸೆಲೂನು ಬೈದಿನ ಮಾರೆ ಎಸ್ ಇನ್ನು ಕೇವಲ ಇಬ್ಬರು ಸ್ನಾನ ಮಾಡಲಿಕ್ಕಿದೆ ಮತ್ತು ಎಲ್ಲರದ್ದು ಫ್ರೆಶ್ ಅಪ್ ಆಗಿ ಕೆಲವರು ವಾಯು ವಿಹಾರಕ್ಕೆ ಹೋಗಿದ್ದಾರೆ. ಇನ್ನು ಕೆಲವರು ಪಾಪ ನೋಡಿ ಹರಿಶ್ಚಂದ್ರ ಅವರೇ ಪೈಲ್ವಾನ್ ಎಂಕ್ಲೆಗಿತ್ತೆ ಪೋರಂಡು ಎಂಕ್ಲೆ ಎಕಡೆ ಬಂತೀರು ಮೇರೆ ಲಾರ್ಜ್ದಾರು ದನಿಗ್ಲೇರು ಮೀಸೆ ದಪ್ಪ ಮೀಸೆದಾರು ಕೂಪ್ರೆ ಕೂಪ್ರೆ ಬಂತೀರು ಕೂಪ್ರೆ ಬಂಡ ಕೂಪ್ರೆ ಬಂಡ ಬಲೇನಾ ಪೋಲೇನಾ ಬಲೆ ಅದೇ ಕೂಪ್ರೆ ಕೂಪ್ರೆ ಹಾಂ ಕೂಪ್ರೆ ಬಂಡ್ಲೆ ಪಲ್ಲೆ ಅಂತ ಬಂದ್ಬಿನಿ ಪಲ್ಲೆ ಎಕಡೆ ಚಾತಾರ ಬನ್ನಿ ಆತ ನಿಂಗಳ ಹಂಗ ಕೂಪ್ರೆ ಕೂಪ್ರೆ ಬಳ್ಳಿರು ಅப்புறம் பரல ஏறகல்ல தமிழ் ಗೊತ್ತಿತ್ತು ಇಂಗ್ಲಿಷ್ ಇರೋ ಕೂಪ್ರೆತ್ತಿ ಎಸ್ ಎಂಗ್ಲೋತ್ತೆ ನೆಕ್ಸ್ಟ್ ಅಡೆ ಪೋಪ ಈಶಾ ಆದಿಯೋಗಿ ಅಡೆ ಪೋಪ ಅದು ವಿಡಿಯೋ ಪಾಡು ವ್ಲಾಗ್ ಇಡ್ತಿಕ್ಕ ಬಾಯ್ ಸಿ ಯು ಟೇಕ್ ಕೇರ್